ದನಿ ಅರ್ಧ ಪೇರ್ ಕೊರ್ಲಿ ಅರ್ಧ ಪೇರ್ ಕೊರಿಯಾ ಇದನ್ನು ಇಟ್ಟು ಮಾಡ್ದವ್ರು ಮಿತ್ತೆ ದೇ ಅಪ್ಪ ನಂದೆ ಎನ್ನ ಪೆನ್ ಡ್ರೈವ್ ಬಾರ್ದು ನೆಟ್ ಬಾರ್ತು ಪೇರು ಪೆನ್ ಡ್ರೈವ್ ಬಾರ್ದು ಬರ್ರೆ ಅಪ್ಪಡಿ ಸಾಕಿ ನಾನು ಇರ್ನುತ್ತೆ ಪಿಕ್ಚರ್ ಬರ್ತನ ಈಗ ನನ್ನ ತೊಟ್ಟೆ ಬೇರ್ ಬರ್ತಂದ ಸಸಿ ಇದಾನೆ ಮೂಲು ಸಜಿನ್ ಯಾನಂಜಿ ಕಾಲ್ ಬರ್ತನ ಅರ್ಜೆಂಟ್ ಇತ್ತು ಅಲ್ಲಿ ಇದ್ರ ಬ್ಯಾಗ್ ಬರೋದೊಂದು ಯಾನ್ ಹಾಸ್ಪಿಟಲ್ಗೆ ಪಂಡ ಕಿಟ್ಟನ ಬಡಿದಿ ಬಂಜಿನಾರತ ಅಂಚೆ ಇನಿಕ್ ಡೇಟ್ ಕೊಡ್ತೀರಿ ಓ ಈ ಶನಿವಾರ ಆತ ಇನಿ ಪೆದ್ದಿಯರ ಮಾತ್ರ ಎಡ್ಡ ಚಾನ್ಸ್ ಉಂಡು ಈ ಜನ ಸೋಮವಾರ ಬೊಲ್ಪುಗೆ ಆಡತಿ ಹೌದೇ ಐತಾರ ರಜಾತೆ